ಕಟ್ಟು ಮಾತ್ರ ಒರಿಯರ ಬಲ್ಲಿ ಕೊಟ್ಟಿದ್ದರು ಪುರ್ಲೋಡ ಮಾಡ್ತಾರೆ ಮತ್ತೆ ರಾಜ್ಯ ಮೈಲಬೂಡು ಬಂದು ಚಿತ್ರ ಪವಿತ್ರವಾಗಿದ್ರ ಮಣ್ಣು ನಾಗನಡೆ ಸರ್ಪಡಿರೆ ನಿನ್ನೆದ ಸ್ಥಳ ಅಹಂಕಾರದ ಮಣ್ಣು ಉಕ್ಕುದ ಮಾಯಗಾರೆಯನು ಬೈಲಬುಡು ಬರಡು ನಾಂಡ ಮೂರ್ತದೆ ಅನುಭತ್ತೆ ಇಷ್ಟು ಮೇಲೆ ಮಂಡಲ ಬಡಿಯ ತೀರ್ಥ ಭೂಮಂಡಲ ಮತ್ತೆ ತೀರ್ಥ ಭೂಮಂಡಲ ಬತ್ತಿ ಚಿತ್ರ ಪುರ್ತುದು ಒಬ್ಬಂಟೆ ಒರಿಯಾರ ಬಲ್ಲಿ ಬಂದ ತೀರ್ಮಾನ ಮಲ್ಕೊಂಡ ಯಾನು ಬೆಂಜಂದ ಬದವು ಬತ್ತಿ ಚಿತ್ರ ಪುತ್ರ ಮಾಮಲ್ಲ ವಾಂಚಿತನ ಸತ್ಯ ಬಂಟಿ ಓ ಯಾನೇ ಮಲ್ಲ ಪಂಪು ಚಿತ್ರ ಸಮಯದು ಮಾಯೋಡ್ದ ఆయన ಬತ್ತಿಯ ಮಾಯೋಡ್ದ ಬಾಯಿಗೆ ಬೀಗ ಬಾಡಿ ಬಲಕೈ ಬಂತು ಆ ಕಾಲುಡಿ ಯಾನು ತಿಂತಾರಾಜು ಶೂಂಟಿ ಬತ್ತಿ ಜವನ ಬಂತು ಚಿತ್ರ ತಾರ ಬರಿ ಸಾರು ಬತ್ತಿ ಉಂಟಿಯೇ ಮೈಲ ಮ್ಯಾಗ ನಡೆದನು ಕೌಡೂರ ನರಂಗೆ ಬಂತಿನೇ ನೇಮ ತೋರ ಬತ್ತಿ ಕೌಡೂರ ನರಂಗೆ ನೇಮ ತೋರ ನನ್ನ ಶೂಂಟಿ ಬತ್ತಿ ಜವನ ಬತ್ತಿ ಚಿತ್ರ ಪುತ್ರ ಆಯದಲ್ಲಿ ಕಂಡೆ ఇంక బయలుద రాజ్యము మరుడి ఇంక పంపు చిత్ర పొర్తుడు కౌడూర నరగి కడ కన్నడు కొడుకు కజిత్తు ఓ జుమాది బయల మాగనే బలిప రాజ్య ఆ రాజ్యుడు దైవలజ్జి దేవేర్లజ్జి దైన మడస్థాన ఇంకులే మల్ల పంపు చిత్ర పొర్తుడు ఆ కాలుడి అన్న నరంగ కొని బాకే కొరియే యానవత్తు పొగ్గి అన్న అన్న ఆ రాజ్యుడు యాన మల్ల ಬಂದ ನಿರ್ಣಯ ಮಲ್ತೊಂಡೆ ಭಯ ಮಲ್ಪಡ ಅಂಗಾರೆದುರ ಸಿಂಗಂದ ರಾತಿ ನಟ ಬಾರ ಜಾಮಂದ ಕೊಟ್ಟುದು ಬರ್ತ ಬಂತಿದೆ ತೀರ್ಮಾನ ಕೊರಿಯೆ ಯಾನು ಬೈಲಬೂಡುದು ಮತ್ತು ಬಿದಾಡು ಬತ್ತೆ ಆ ರಾಜ್ಯುಡ ಆದಿನಾಥೇಶ್ವರ ದೇವರ ಪಾದ ಬತ್ತಿಯೇ ಬೈಲ ನಾಗರಿಗೆ ಬತ್ತು ಬೊಗ್ಗಿ ಚಿತ್ರ ಪೋತ್ರ ಜೈನರೇನ ನಮ್ಮಂದೇ ಪೋಯಲ್ಲಿ ಆ ಸಮಯದ ಗುತ್ತರೆ ಗಂಡ ಕಾಟಗೂರಾದೆ ಇಲ್ಲಿ ಇಲ್ಲೂ ಪುನಃ ಜಪುಡಾದೆ ಬೈಲ ಮಾಗನಿರ ಬೈಲ ಬುಡ್ರಿ ನನ್ನ ನಂಬಾಯೆ ನಮ್ಮಿ ಚಿತ್ರ ಪುಟ್ಟು ಕಬತಾರ ಇನ್ನ ಅಲೆ ಬಟ್ಟರು ನನ್ನ ಕುಕ್ಕ ಬನ್ನ ಯಮನ ಬನ್ನೆ ಬಂಪು ಚಿತ್ರ ಇರುವರು ಪುಣ್ಯಪುರಿ ಜೀರಿಗೆ ಓಲೆ ನರ್ಪುನು ನನ್ನ ಬೈಲ ಬುಡು ಆಪು ಚಿತ್ರ ಮಾಮಲ್ಲ ಚಿತ್ರ ದೈವದಲ್ಲಿ ನೇಮತೂರು ಆಸೆ ಕಟ್ಟುವರ ಬಾಸೆ ಕೊರ್ಬರು ಬೈಲ ರಾಜ್ಯಕ್ಕೆ ಬರ್ತೀರಿ ಗೊತ್ತಿನರೇ ನಾನೇ ಐದಾಲಿ ಮತ್ತೆ ಇವರಪ್ಪನ ಕಾವಲ್ದರೆ ಇವರ ಬಿಡತ್ತೆ ಆ ಸಮಯ ಬರ್ತದ ಉಂಟು ಚಿತ್ರ ಪೂರ್ತಿಯಾನು ನೀರ ಗಂಧ ಕೊರಿಯಾಕಲಿಗೆ ಎಡ್ಡೆ ದಿನ ಎಡ್ಡೆ ಮೂರ್ತ ತೂಪೆ ನಾಯಿ ಕಲ ಬೆರಿ ಬರ್ತಂದು ಬರ್ತೆ ಆ ರಾಜ್ಯದ ಕೊಂಚ ಹಂಗಾಯ್ತದ ಜಾಗ ಬೋರ್ಡು ಬಂತು ಜೊತೆ ಸಮಯ ಬನ್ನ ನಮನ ಬನ್ನೆ ದುಮ್ಮೂರ್ದು ಬನ್ನ ಅಕ್ಲ ಪಿರೋಡು ಬರುತ್ತೆ ಬೈಲ ಬೋಡುಗ ಬೆರಿ ಬಾಡಿಯೇ ಕಬತಾರದ ರಾಜ್ಯದ ಬಂಜಿಬಾರ್ದು ಮತ್ತೆ ಬಂಜಿಬಾರ್ದು ಬತ್ತಿ ಚಿತ್ರ ಪುತ್ರ ಕಬತಾರ ಗೋಲಿದ ಉಂಟಿಯ ಬತ್ತಿದೆ ಮತ್ತು ದೇಶದ ಬರ್ತು ಕರೆಟ ಬೇರೆ ಬೇರೆ ತೂನಗ ತೋದಿದ್ರೆ ಲೆಪ್ಪನ ಹೋಕನ ಅಭಿಜಾತ ನೀರಾದ ಬರುತ್ತೆ ಗೊತ್ತಿನರ ಕರೆಟದರ ಏಲಿರ್ಲ ಎಡ್ಮ ಪಗಲ ಅಂತ ಕಟ್ಟದ ಚಲಬಯ್ಯ ಚಲಬಯ್ಯ ಜಿದ್ರ ಬರ್ತು ಈಗ
ರಾಜನಿಕ ಜಾಗಬಲ ಬೋಡು ಅಂಡ ಯಾನ ಪಾರಾಯಣ ಚಿತ್ರ ಕಾಯಿ ಪತ್ತಾಯನ ಚಿತ್ರ ಪನೆ ಓಲಬಹುದು ಮೂರು ನಾಲ್ಪನ್ನೆಲೆ ಊರು ಪನ್ಪು ಚಿತ್ರ ಅಪ್ಪನೆ ಇಂಕೆನ್ನ ಬೇರ್ಮೇರ್ ನಾಪನಿ ಗೊತ್ತಿನಾರೆ ನಾರಾಯಣ ಸಿಟ್ಟಿವಲೆ ಇವರ ಆಪಣತ್ತನ ಕೆಳಗೆ ಜಯ ಪೂಜಾರಿ ಇವರ ಆಪಣತ್ತ ಕಾಲು ಒತ್ತಾರ ಗೋಲಿನ ಬತ್ತು ಚಿತ್ರ ಪಡ್ತರು ಜತ್ತದ ವಿಧಾರ್ದು ಬತ್ತೆ ಭತ್ತವೆಣ್ಣೆಗೆ ಬತ್ತೆ ಗೊತ್ತಿನಾರೆ ಭತ್ತವೆಣ್ಣೆಗೆ ಅವನು ಬರ್ಪು ಚಿತ್ರ ಪಡ್ತರು ಬೆಲ್ಲವೇ ಒಂದೊಂದು ಬೆಲ್ಲ ಮೈಕೊಂಡರು ಬಾಜಲಾಪಣ ಮನ್ಪೂಚಿತ್ರ ನಿರ್ಣಯನು ಮಾಯೊಡ್ದು ಮಲ್ಕೊಂಡು ಮನುಷ್ಯರೂಪದ ತಾಲಿಯ ಭತ್ತವೆಣ್ಣಿನ ಮೈಪೂಂಚಿತ್ರ ಬೆಲ್ಲದ ಕಮ್ಮೆನ ಮೂಕು ಬರ್ಪಣ ಒಂಜಿ ಗಿಂಡ ನೀರು ಕೊರ್ಲಪ್ಪ ಮನ್ಪೂಚಿತ್ರ ಪುರ್ತು ಎಲ್ಲ ಮೈಪುಣ ಮೈತು ಅಂದ್ರೆ ಎಲ್ಲರೂ ಒಂಜಿ ಚೊಮ್ಮು ನೀರು ಕಾಲಿ ಕಂತು ಕೊರಿಯರು ಗೊತ್ತಿನಾರೆ ಓ ನಾನೊಂಜಿ ಬಜಿ ಪುಡಿ ಅಪ್ಪ ಬಂತಿದ್ದ ನೀರ್ನವನು ಮಲ್ಕೊಂಡೆ ಗೊತ್ತಿದ್ದ ನೀರನ್ನು ನನ್ನ ಬೈದಿನ ಚಿತ್ರ ಸಾದಿಗೆ ಬೇಕು ಎಲ್ಲದ ಬಲ ಏನು ಒಂಜನ ಜತ್ತು ತಿರುಕಲಾದ ಜೀವನ ಜತ್ತು ಬಾರದು ಬತ್ತೆ ಸತ್ಯದ ಮಣ್ಣು ಧರ್ಮದ ನಡೆ ಓಲುಂಡು ಬಂದ ತೀರ್ಮಾನ ತಿರುಗದ ತೂಪೋಲ್ ಚಿತ್ರ ಪೊತ್ತು ಗೊತ್ತಿನ ಕಬತ್ತಾರ ಗೊತ್ತು ಬನ್ಪು ಚಿತ್ರ ಧರ್ಮಸ್ಥಳದ ನಡೆಗೆ ಸಮಾನವಾದ ಚಿತ್ರ ಚಾವಡಿ ಆ ಕಾಲುಡಿ ಆನ್ ಬಂದಾಗ ಹತ್ತದೋ ಬೋಂಜಿದ್ರ ಪೊರ್ತು ಏತು ಮಲ್ಲ ಪುರ್ಲಿಯ ಒಂದು ಕಬತ್ತಾರ ಗೊತ್ತು ಧರ್ಮದಾನೆ ಮರ್ಮದಾನೆ ಆ ಜಾಗಡ ಆ ಪೂಜಿತ್ರ ಸರ್ವ ಧರ್ಮದಾನೆ ಇನ್ನೊಂದು ಗೊತ್ತು ಎಂಕು ಬೋರ್ಡು ಬಂದು ನಿರ್ಣಯ ಮಾಡ್ಕೊಂಡೆ ಆನೆ ಬಾಕಿಲ್ಲ ಅಂತೆಯೇ ಏನಪ್ಪ ಉಲ್ಲ ಅದಕ್ಕೇನು ಒಂದು ಚಿತ್ರ ಪೂರ್ತು ಹಬ್ಬೆ ಬುರ್ಜ ಬರ್ತೇನೆ ನಾನೇ ಆಡಪ್ಪ ಏನು ಒಂದು ಚಿತ್ರ ಪೂರ್ತು ಇಂಕ ಬಾಜಲಾಪಣತ್ತೆ ಪನ್ಪು ಚಿತ್ರ ಸಮಯ ಗೊತ್ತಿರ ಏನನು ತೀಯರ ಹಬ್ಬೆ ಬುರ್ಜು ಅಕಲ ಹಬ್ಬದಲಚ್ಚಿನ ಚಿತ್ರ ಧರ್ಮ ಅಕಲ ಮಾತ್ಮೆಗೆ ಪನ್ನೊಂದು ನೀರು ಕೊರಡಾಯ ಬೈದಿನ ಎಡ್ಡಂದಿನ ಪೇರು ಕೊರ್ಲ ಒಂಜಿ ಚೊಮ್ಮು ದನಿ ಪೇರ್ನ ಕಂತ ಜೇಂತ ಕೊರಿಯರು ಕೊರಿಜಿದ್ರ ಬೇಗ ಮಾಯವು ಸಂತೋಷ ಸ್ವೀಕಾರ ಮಲ್ಕೊಂಡ ಒಂಜಿಗಳಿಗೆ ಚಾವಡಿಗೆ ನಿಲ್ಕದು ತುಯ್ಯ ಉಪುಜಿದ್ರ ತೋರಿಕೆಗೆಯೇ ಪವಿತ್ರವಾಂಚಿತ್ರ ಚಾವಡಿ ಬೆಲ್ಲದ ಬಲ ಏನಿಯಾನು ಕಬತಾರ ಗುತ್ತು ಸ್ಥಿರ ಮಲ್ತೆ ಉನ್ನೊಂಜಿ ನಟೆ ಉಪ್ಪಡು ಉನ್ನೊಂಜಿ ಗುತ್ತು ಎಂಕಬೋಡು ಸಮಡಿ ಎಂಕೊಂಜಿ ಗೊತ್ತಿರಾರು ಬಂದು ನಿರ್ಮಾಣ ಕಾಲುಡು ಮಲ್ಕೊಂಡೆ ಎತ್ತರದಾಡು ಬತ್ತೆಯೇ ಎನ ಬೇರೆ ಮೇರೆ ಬತ್ತ ಇಂದ್ರ ಕಾಯಿ ಪಾರಾಯಣ ಚಿತ್ರ ಪನೆ ಊಲ್ಬೋದು ಬೂರ್ದು ಬಂದು ನಿರ್ಣಯನ ಮಲ್ಕೊಂಡೆ ಉಂಟ ಬಟ್ಟ ಬೆಂಟಿನ ಬತ್ತು ಅಂತೀಯ ತಿರುಗುದು ದೂಪು ಚಿತ್ರ ಪೂರ್ತು ಆರಾಯ ಬತ್ತು 3000 ಜೋಗಿ ದೊಂಪ ದೊಡ್ಡ ನಟ್ಟಿದ ಬತ್ತು ಬೋರ್ದು ಊರಿದ್ರೆ ಬರ್ತಾರೆ 1000 ಜನ ಜೋಗಿಲ್ದನ ದೊಂಪ ದೊಡ್ಡ ನಟಿ ಗೊತ್ತು ಚಿತ್ರ ಪೂರ್ತು ಮಕ್ಕಳ ನಾಟು ಧ್ಯಾನೆಂಚನಿ ಲ್ಯಾಬಿನ ಮನ್ಪು ಚಿತ್ರ ತೀರ್ಮಾನ ಮಲ್ಪು ಚಿತ್ರ ಪೂರ್ತು ಕರೆಕ್ಟ್ ಬೇರೆ ಮೇರಡ ಒಂಜಿಗಳಿಗೆ ಲೆತ್ತಗೆ ಅಂಡೆ ಓ ಭಾರಿ ಮಲ್ಲ ಜಾಗಿ 1000 ಜೋಗಿಲ್ದನ ದೊಂಪ ದೊಡ್ಡ ನಟಿ ಗೊಬ್ಬರ ಯಾನಿ ಅಂಚನಿ ಲ್ಯಾಬ್ ಒಂದು ಚಿತ್ರ ಪೂರ್ತು ಯುದ್ಧದ ದುಯ್ಯರು ಚಿತ್ರ ಪೂರ್ತಿರು ನೋ ನಡತ್ತಿನ ಚಿತ್ರ ಆಯ್ದಲ್ಲಿ ಎಡತ್ತರ ಪಾರಲ ಬೆಳತ್ತವ ಜಾಲ 1000 ಜೋಗಿలను ಸರಿ ಮಲ್ಪಲ ಉರಿ ಜೋಗಿನ ಪ್ರಮಾಣವು ಮಾತ್ರ ದೀಪವನ್ನ ಜೋಗಿನಟ್ಟು ಮಾದಿ ಬನ್ಪು ಚಿತ್ರ ನಾಮಾಂಕಿತ ದೀವನ್ನ ರಾಜ್ಯೋಡು ಮೇರೆಲ್ಲ ಬನ್ಪುಜ ತೀರ್ಮಾನ ಆಕಾಲು ಬನ್ಪ ಬಂದಿನ ಗೊಂತೆ ಗೊತ್ತಿನಾರೆ ನಾನೇ ಎನ್ನ ಪಟ್ಟ ಪಂಡದ ಮುಗಿಯನ್ನು ಏನೇನು ಎರಡ್ನೋಟದಲ್ಲಿ ಪಂಡದ ಮುಗಿಯನ್ನು ಆಕಾಶದಲ್ಲಿ ಜಂತಿನ ಮುಗಿಯನ್ನು ಸಮುದ್ರದ ಮೇಲೆ ಲತ್ತದ ಮುಗಿಯಂದು ಸೇನೆಯರ ಮೇಲೆ ಓದುದ ಮುಗಿಯನ್ನು ತೇವದ ಗಂಡೆ ಗರ್ತದ ಮುಗಿಯನ್ನು ತಾನೆ ಯಾನ ಭತ್ತದ ಕಾಲ ಏತಾತನ ನಾನೇ ಏತ ಕಾಲ ಉಲ್ಲೇನ ಹಾನಿ ಮುಟ್ಟ ಗುತ್ತಿನಾರ ಏತಾತನ ಜಾಗೆ ಜಾಗೆ ಮನ್ನದ ಮನಸ್ಥಾನ ಏತಾತನ ಯಾನಿ ಕಟ್ಟುಂಜಿತ್ತಿನ ದಿಸೆ ಮಕ್ಕಳ ಬದಲಾವಣೆ ಆದ ಪರ್ಯ ಯಾನಿ ಜ್ಞಾನಗಂಚಿತ್ರ ಪುತ್ರ ಕಾಲು ಅಕಾಲ ಮಲ್ಪುಜೆ ಎಡ್ಡೆಗಳಿಗೆ ಎಡ್ಡೆ ಮೂರ್ತ ಆ ಕಾಲು ಪಾಡಿನ ಚಿತ್ರ ಸರ್ಕಲ್ ಕಟ್ಟಾಯ ಚಿತ್ರ ಗುಂಡ ಮಾಡ ಕಾಲಗಡುಪಾಯರು ಬಂಡಿ ಕೂತಾಯರು ಐನಾಲಿನ ಕೂಡ ಉಂಡೆ ಆ ಕಾಲು ಬಂಡಿದ ಬಲಿನೇ ಕಬತಾರ ಐನಾಲೆ ಬರ್ತದೆ ರಾಜ್ಯ ಐನಾಲೆಲ್ಲ ಎತ್ತದ ತೀರ್ಮಾನ ಕೊರಿಯೆ ಏನಾನು ಹೊರ್ತಿಲ್ಲ ಎತ್ತಕ್ಕೆ ನಾನು ವರ್ಮವಾಗದ ಉಲ್ಲಾಲಿ ಉಲ್ಲಿರು ಅನ್ನ ಮುದಲ್ಗ ಬೋಡ ಆರ್ನ ಪಾದ ಬತ್ರು ಆರು ತಿಕ್ಕು ಚಿತ್ರ ಅಪ್ಪನಿನ ಯಾರನ್ನ ಕಲೆ ಕೂರುಡು
ಅರೆದು ಕುಲ್ತು ಮಟ್ಟ ಎಂಕ್ ನಡತು ಮಟ್ಟ ಆರು ಕಾಡು ತೋಜೆ ಕೈ ತಾಗ್ ಮಲ್ತು ಕೊಡ್ತೀನಿ ಜಾರಗ ಆತರಂದಿನ ದೇವರ ಉಲ್ಲಾಂದ್ರ ತರಟ್ಟು ಬೆರ್ಮೇರ್ಲ ಆತರಂಚಿತ್ರ ದೇವರ್ಲ ಯಾನೇ ದೈವಲ ಯಾನೇ ಆ ಕಾಲೋಡಿ ಆ ನುಡಿಯನ್ನು ಇದ್ರೆ ಅತ್ತೇ ಈ ಕಾಲೋಡು ಅವೇ ಪ್ರಕಾರ ಒಂದು ರಾಜ್ಯನ ವೈನಾಲಿನ ಎನ್ನ ರಾಜ್ಯನ ದಿಬ್ಬಾನ ಮಲ್ತೊಂದು ಉಲ್ಲಾಂದ್ರ ಕಟ್ಟಡ ಮುಗಿದ ಇದೆ ಏನಪ್ಪೆ ಉಲ್ಲಾಂದ್ರ ಒಂಜಿಗಲ್ಗೆ ಕಟ್ಟಡಿ ಸ್ಥಿರ ಮಲ್ದೆ ಕಾಲೋಣ ಅಕಾಲ ಮಲ್ಪಜಿ ಉಲ್ಲಾಂದ್ರ ಭೇಟಿ ಆಪೆ ಉಲ್ಲಾಲಿ ಭೇಟಿ ಆಪೆ ಉಲ್ಲಾಲಿ ಭೇಟಿ ನಾಳೆ